ಹಾಯ್ ಮತ್ತರೆಗ್ಲ ಗುಡ್ ಮಾರ್ನಿಂಗ್. ಇನ್ನು ನಾನು ಕಾಂಡೆ ಬ್ಲಾಗ್ ಶುರು ಮಲ್ತಂದುಲ್ಲೆ. ಇನ್ನು ಹಿಂಗೆ ಚೂರು ಕಾಂಡೆ ಎಣ್ಣೆ ಕೆಲಸ ಇತ್ತಂಡೆ ಪಂಚಾಯತ್ ಪೋಪಿನ ಅಲ್ಪ ಪೋದು ಇತ್ತೆ ರಿಟರ್ನ್ ಇಲ್ಲಕ್ಕೆ ಪೋಂದುಲ್ಲೆ ಹಿಂಗೆಲ್ಲ ಶಾರ್ಟ್ ಕಟ್ ತಾದಿ ಮಸ್ತ್ ಮುಟ್ಟೊಂಡು ಪಂಚಾಯತಿಗೆ ನಡ್ತೊಂದು ಪೋರೆ ಅಂಚನೆ ನಡ್ತೊಂದು ಪೋದು ಮತ್ತು ಇಲ್ಲಾಗ ರಿಟರ್ನ್ ಆವೊಂದುಲ್ಲೆ. ಅಂಚನೆ ಎನ್ನೊಂಜಿ ಫ್ರೆಂಡ್ ಬಾಂಬೆಡ್ ಬೈದಿನಾಲ್ ಮುಲ್ಲುಲ್ಲ ಪಂಡ ಬಾಂಬೆಡ್ಲ ನೇಬರೆ ಮೂಲ ಇತ್ತೆ ಎಂಕುಲು ನೇಬರೆ ಪಂಡ ಅಲ್ಲ ಹಸ್ಬೆಂಡ್ ಇಲ್ಲ ಮುಲ್ಪನೆ ಚರ್ಲೆಗ್ ತಿಕ್ಕರೆ ಪೋಡು ಪಂದುಲ್ಲೆ ನೆಟ್ಟೆನೇ ಇಲ್ಲೆ ಸರಿ ಕರೆಕ್ಟ್ ಇಲ್ಲಿ ಗೊತ್ತಿಜ್ಜಿ ದಾಲ್ ಪಂಡಲು ಒಯ್ಟೆ ಬರೋಡು ಪಂದಂಚ ಪೋಂದುಲ್ಲೆ ಅನ್ನ ಮಸ್ತ್ ಮುಟ್ಟ ಉಂಡೆ ಎಂಕಲೆಗ ದೂರ ಇಜ್ಜಿ ಎನ್ನ ಇಲ್ಲಾಗ ಅಣ್ಣ ಎನ್ನ ಮುಲ್ಪೋಸತ್ತೆ ಅಂಚ ಎಂಕ್ಲ ಕರೆಕ್ಟ್ ಗೊತ್ತಿಜ್ಜಿ ಬೊಕ್ಕ ಎನ್ನ ಚಾನಲ್ನಿಗೆಲ್ಲ ಫಸ್ಟ್ ಟೈಮ್ ತುಪ್ಪಿನಿಂದ ಅಂದ್ರೆ ಸಬ್ಸ್ಕ್ರೈಬ್ ಮಲ್ಜೆಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಚೆನ್ನ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೊಕ್ಕ ಶೇರ್ಲ ಮಲ್ಪ್ಲೆ ವಿಡಿಯೋ ಕಂಟಿನ್ಯೂ ತುಲೆ. ಯಾನ ಗಲೀಲಾಗ ಮುಟ್ಟಿಯ ಇಂಕ ಬೊಂಡ ಬೊಕ್ಕ ಸ್ವೀಟ್ ಕೊರಿಯರ್ ತಿನ್ರೆಗ್ ಅಂಚ ಮೂಲೆ ದಿಶು ಪಂಡ ಬೊಕ್ಕ ದಾದೆ ಉತ್ತುಂಡೆ ಅಗಲ ಡಡ್ಡು ನಾಯ್ದು ಕುರು ಇತ್ತಂಡು ಗಿಂಜ ಎಂಕುಲು ಪೋಕಿನ ಉಲಾಯಿ ಪಾರ್ ಬೈತುಂತುಲೆ ಇತ್ತೇನು ಬತ್ತೆ ದಿಶು ನಡೆಗೆ ನಿಗಲು ಮೊನ್ನೆ ಫಸ್ಟ್ ವಿಡಿಯೋಡ್ಲ ತುದಿಪ್ಪರ ಸುಮಾರು 2-3 ವಿಡಿಯೋ ಅಂಚ ಇದೆಲ್ಲ ಎನ್ನ ವ್ಯವಸ್ಥೆಗಳೇ ಪಂಡ್ರ ಮಲ್ಯ ಅಂಟಿ ತಿಕ್ಕೇರು ಬರ್ತದೆ ಭಾರಿ ಖುಷಿ ಆಂಟಿ ಅದು ಬಾಲೆಡ ತಿಕ್ಕರೆ ಬತ್ತೀನಿ ಎನ್ನಡತ್ತಿಗೆ ನಿಂಡತ್ತೆ ಬಾಲೆ ಜೊಯ್ದಲ್ಲಿ ಬಾಲೆ ಜೊಯ್ತಂಡ್ರು ಅಂಚ ಅಪ್ಪೆಡ ತಿಕ್ಕಿದ್ ಪೋಕ ಬಂದು ಬೊಕ್ಕ ಎಂಕಲ ಮಸ್ತ್ ಮೋಕೆ ಇತ್ತೇನೆ ದುಂಬುಡು ದಿನ್ಸಿ ಅಂಚ ಇತ್ತೆಲ್ಲ ಮೋಕೆ ಬಿಟ್ರೆ ಇಚ್ಚಿ ಅದಕ್ಕೋಸ್ಕರ ಬರ್ತೀನಿ ಸೌಂಡ್ ಮಾತ್ರ ಕೇನುಡೆ ಹೆಚ್ಚ ಗೊತ್ತಿಚ್ಚಿ ಫ್ಯಾನು ಆನ್ ಉಂಟು ಅಂಚ ಅದು ಬೊಕ್ಕ ಅದಲ್ಲ ಇಚ್ಚಿ ಆತೆ ವಿಷಯ ನಿಕಲ್ ಪಂಡ್ರೆ ಇತ್ತು ಅಂಚ ಫೋಟೋ ಕ್ಲಿಕ್ ಮಾಡ್ತಾರೆ. ಅಲ್ಲೇ ಮೂಲಂಚ ಅಜ್ಜಿಲ ಒಳ್ಳೆ ಇರ್ತಲೆ ದೊಡ್ಡ ಮೀಪಾವುದು ಎಂತ ಅಪ್ಪದು ಮಗ ಬಾಲೆ ಮೀಪಾವು ಮೊತ್ತ ಮೀಪಾವು ಯಾನೆ ಮೀಪಾವು ಚಂದ ಚಂದ ಇಷ್ಟು ಪ್ರಭಾಕರನ್ನು ಪೂರ ಬರ್ಪರಿ ಇರ್ಲ ನನ್ನ ದಿಶು ಇತ್ತೆ ನಿಮ್ಮಲ್ ತಿಡ್ದು ರಿಟರ್ನ್ ಪೋಂದುಲ್ಲೋಲು ಏನನ್ ಬುಡ್ದು ಎಂತ ವರ ತಿಂತುಲೆ ನನ್ನ ಪೋಪಿ ನನ್ನ ತಿಕ್ಕಗ ನನ್ನ ಬರ್ಪಿ ವರ್ಷ ಬರ್ಕ ಇಲ್ಲಗ್ ಬರೋಡ ಯಾನ್ ನಿನ್ನಡೆ ಬರ್ಪಿನತ್ತು ಇತ್ತೆ ಮೀನ್ ಕೊರಿ ಜೊತೆ ಅಂಚ ಬತ್ತೀನಿ ಮೀನ್ ಕೊರಿ ಮಲ್ಪನ ನಿಲ್ಲಿಪ್ಪೆ ಚಲೋ ಚಲೋ ಬಾಯ್ ಬಾಯ್ ಅಂಚ ದಿಶು ಇತ್ತೆ ಪೋಯಲ್ ರಿಟರ್ನ್ ಎನ್ನೊಟ್ಟು ಸುಮಾರ ದೂರ ಮುಟ್ಟ ಬತ್ತಲು ಬತ್ತದ ರಿಟರ್ನ್ ಪೋಯಲು ಯಾನಿತ್ತೆ ಇಲ್ಲಾಗ ರೀಚ್ ಆವೊಂದುಲ್ಲೆ ಅಂಚ ಬ್ಲಾಗ್ ಕಂಟಿನ್ಯೂ ತೂಲೆ ಕಂಟಿನ್ಯೂ ಮಲ್ಪ ಏನು ಬ್ಲಾಗ್ ಬೊಕ ಇಲ್ಲಕ್ ಪೋದು ಏನು ಶಾರ್ಟ್ ಕಟ್ ಬರ್ತೈತೆ ಅಂಚದ ಬೈಲಿಡ್ ಚೂರು ಪೂಡ ಪುಣಿಂಕ್ ಬೈಲಿಡ್ ಪೂರ ಇಲ್ಲ ಆಯ್ಕೊಂಡು ಜಾಗ ಪುಣ ಪೆತ್ತ ಕಟ್ಟದ ಪೂರ ಬಜಿರ್ ಪೂರ ಜಡ್ಡೆ ಉಂಡು ಚಾ ಇಲ್ಲಕ್ ಪೋದು ಬೊಕ ಬ್ಲಾಗ್ ಕಂಟಿನ್ಯೂ ಮಲ್ಪೆ ಇತ್ತೆ ಇಲ್ಲಕ್ ಬತ್ತೆ ನಿಗುಲು ಏನಿದ್ದು ಪರ ಕೆಲವರಿಗೆ ಒಂಚೂರು ಕನ್ಫ್ಯೂಸ್ ಇಪ್ಪು ವಿಡಿಯೋ ಕಂಟಿನ್ಯೂ ತೂ ಅಂದಂಗಲೆ ಹೊಸ ತುಪ್ಪಿನ ಕಳೆಗ ದಿಶು ಏರು ಬಂದು ಎನ್ನ ಫಸ್ಟ್ ಡೇ ಪಂಡೆ ಎನ್ನ ನೇಬರ್ ಬಂದು ಪಂಡ ಇತ್ತೆಲ್ಲಾರು ಎಂಕೆ ನೇಬರ್ ಆದುಲ್ಲೂ ಊರಿಗೆ ಬೈದಿನಾಲು ಅಲ್ಲ ಬಾಂಬೆ ಡಿಪ್ಪನ ಎಂಕಲ್ಲ ನೇಬರೇ ಬದಿತ ಬಿಲ್ಡಿಂಗ್ ಡೇ ಇರ್ತೀನಿ ಓಕೆ ಎಂಕಲ್ಲ ಒಂಚಿ ಗ್ರೂಪ್ ಉಂಡು ಪಂದ್ಯ ನೇಪಲ ಪನ್ಪೆದೆ ಆ ಗ್ರೂಪುಡು ಎಂಕುಲು ಒಂಚೂರು ಮೇನ್ ಮೆಂಬರ್ ಆದಿತ್ತೋಲ ಅಲ್ಲ ಏನಲ್ಲ ಪಿಕ್ನಿಕ್ ಅರೇಂಜ್ ಮಲ್ಪುನ ಬೊಕ್ಕ ಒಡೆಗ್ಲ ಪೋಪಿನ ಅಂಡ ಡಿಸೈಡ್ ಪೂರ ಮಲ್ತೊಂದಿತ್ತ ಎಂಕುಲು ಮಸ್ತ್ ಸೇರ್ದು ಅಂಚ ಇತ್ತೆ ಕೊರೋನಾಡ್ದು ದುಂಬು ಎಂಕುಲು ಪಿಕ್ನಿಕ್ಲ ಪೋತ ಮಸ್ತ್ ರೆಸಾರ್ಟ್ ಪೂರ ಪಿಕ್ನಿಕ್ ಪೋದಿತ್ತೆ ಗ್ರೂಪ್ ಒಟ್ಟಾದ ಅದಾಗ ಏನು ಎಪ್ಪುಂಡು ಮಾತೆರ ಕಂಡೀಷನ್ ಎಡ್ಡೆ ಇತ್ತಂಡು ಪಂಡ ತಡೆಗ್ ಮಾತಿರ್ಲ ಎಡ್ಡೆಡು ಇತ್ತರಿ ಇತ್ತ ಎಡ್ದು ಬೊಕ ಮಸ್ತ್ ಜನಕ್ಕೆ ಪ್ರಾಬ್ಲಮ್ ಆಪುಂಡು ಇನ್ನೆಲ್ಲ ಅಂತಾಂಡು ಇತ್ತೆ ನನ್ನ ಪೂರ ಸೆಟ್ ಆವಡಾತೆ ಜನಕ್ಕುಲು ಎಡ್ದು ಬೊಕ ಎಂಕುಲು ಪೂರ ಕಾಲಿ ಒಂಜಿ ಆಟಿದ ಕುಟ್ಟ ಫಂಕ್ಷನ್ ಮಲ್ಪ ಬೊಕ ಬೇತದಲ್ಲ ಪಿಕ್ನಿಕ್ದ ಪೂರ ಅರೇಂಜ್ಮೆಂಟ್ ಇತ್ತೆ ಇಚ್ಚೆಂಕಲ್ಲ ಅಡೆಗೆ ಉಂತುದಿತ್ತೇನೆ ಕೊರೋನಾಡ್ ಬೊಕ ಇತ್ತಿಜೆ ಅದಾಗ ಪೂರ ಎಂಕುಲು ಮಸ್ತ್ ಅದೇನ ಚಾನಲ್ ಇತ್ತಿಜೆ ಹೆಚ್ಚಿನ ದಾಂಡನಿಕ್ಲೆಗ್ ತೂವರ್ ಇತ್ತದು ಮಸ್ತ್ ಎಂಕುಲು ಗಮ್ಮತ್ ಮಲ್ತೊಂದಿತ್ತ ಅಲ್ಲ ದಿಶುಲೆನ್ಲ ಮಸ್ತ್ ಗಮ್ಮತ್ ಮಲ್ತೊಂದಿತ್ತ ಎಂಕುಲು ಅಂಚ ನೀ ಅಲ್ಲಿ ಊರು ಬೈತಲ್ ಪಂದ್ ಗೊತ್ತಾಂಡು ಅಲ್ಲಿ ಇಂಕ ಸರ್ಪ್ರೈಸ್ ಕೊರ್ರಿತ್ತೊಲ್ಗೆ ಎನ್ನ ಇಲ್ಲಾಗ್ ಬತ್ತದು ಅಂಚ ಆಲ್ ಬತ್ತುಚೊಲ್ ಕೊಡೆ ಮೂಲು ಬರ್ಸ ಬೈದಿತ್ತುಂಡು ಅಲ್ಲ ಬಾಲೆ ಕಿಂಜ ಉಂಡು ಅಂಚ ಅಲ್ಲಿಗೆ ಬರ್ರಾಯ್ಚಿ ಎಂಕ್ ಗೊತ್ತಾಂಡಲ್ಲ ಸ್ಟೇಟಸ್ ತೂಯೆ ಅಲ್ಲಿ ಊರು ಬೈದಲ್ ಪಂದ್ ಅಂಚ ಯಾನೇ ಬೊಕ ಅಲ್ಲಿಗೆ ತಿಕ್ಕರೆಂದು ಪೋಯ್ನಿ ಅಂಚ ತಿಕ್ಕದ್ ಬತ್ತೆ ಮಸ್ತ್ ಖುಷಿ ಆಂಡ್ ನಮಕ್ ನಮನ ಕುಲೆರ್ಲ ತಿಕ್ಕೇರು ಬಣ ಮಸ್ತ್ ನಮ ಕ್ಲೋಸ್ಲಿ ಕನೆಕ್ಟ್ ಇತ್ತಿನಗುಲು ಅಂಚ ತಿಕ್ಕೇರು ಬಣ್ಣ ಖುಷಿ ಆಪುಂಡತೆ ಅಂಚ ತಿಕ್ಕದ್ ಕ್ಲೈನಿ ಖುಷಿ ಆಂಡ್ ಐತ ಒಟ್ಟುಗೆ ಅನ್ನಿಗಳಿಗೆ ಇನ್ನೊಂಚಿ ರೆಸಿಪಿ ಶೇರ್ ಮಲ್ಪೆ ತೂಲೆ ಕಂಟಿನ್ಯೂ ವಿಡಿಯೋ
ಒಂದು ತುಲೆ ಮರ್ಸಂದ ಗಿಡ ಸುರಂದ ಲೆಕ್ಕನೇ ಇಪ್ಪುಂಡು ನೆತ್ತ ಗೆಡ್ಡೆಲ ಸುರಂದ ಗೆಡ್ಡೆ ಎಂಚ ಇಪ್ಪುಂಡು ತುಲೆ ಅಂಚನೆ ಮಣ್ಣು ತುಲಾಯ್ಡ್ ಒಂದಿನ ಗರ್ತಿ ಕಲೆಂಡ ಒಂದು ಕೈಪುಕ್ ಮಸ್ತ್ ರುಚಿ ಆಪುಂಡು ಸೂರಂದನೇ ಟೇಸ್ಟ್ಲ ಬರ್ಪುಂಡು ಎಂಚ ಉಂಡು ಪಂದ್ ತೋಜಾವೆ ಒಂದೇನು ಗರ್ದಿನೇನು ಆಯ್ತು ಗಿಡ ಇಂಚ ಇಪ್ಪುಂಡು ತುಲೆ ಇಂಚ ಇಪ್ಪುಂಡು ಸುರಂದ ಲೆಕ್ಕನೆ ಒಂದೈತೆ ಮಿತ್ತದ ಪೂರ ಚೂಲಿ ದೆಪ್ಪೊಡು ಚೂಲಿ ದೆತ್ತದ ಬೊಕ್ಕ ಮೂರೋಡು ಗರ್ತಿನ ಆನೆ ಒಂದೇನು ಕೈಪ್ ಮಲ್ಪರೆ ಬಲ್ಲಿ ಒಂಚೂರು ಬಾಯಿ ಕಿರ್ಮುಂಡು 2 ದಿನ ದೀದು ಬೊಕ್ಕ ಒಂದೇನು ಕೈಪ್ ಮಲ್ಪೋಡು ಸೇಮ್ ಟೇಸ್ಟ್ ಇಪ್ಪುಂಡು ಸುರಂದ ಲೆಕ್ಕನೆ ಟೇಸ್ಟ್ ಇಪ್ಪುಂಡು ಲೈಕ್ ಎಂಕಿನ ಪೀಸ್ ಮಲ್ತದ್ದು 3 ತುಲ ದಿಯೇನು ನೆಕ್ ಕಡ್ಲೆ ಪಾಡ್ರ ಉಂಡು ಅಂಚದೇನು ಕಡ್ಲೆನ ನನೆತು ದೀತೆ ನೀರು ಪಾಡ್ದು ಬೊದುಲ್ದುಂಡು ಕಡ್ಲೆ ಒಂದು ರಡ್ಡೆನು ಒಟ್ಟುಗೆ ಅನ್ನು ಬೇಯರ್ ದಿಪೆ ಕಡ್ಲೆ ಒಂಚೂರು ಬೇಯ್ತಿಗೆ ನಾವೆನ್ನ ಬೇಯರೆ ಪಾಡ್ವೆಯನ್ನು ಇತ್ತೆ ತುಲೆ ಕಡ್ಲೆ ಬೊಕ್ಕ ಮರ್ಸಂದ ಗೆಡ್ಡೆ ಬೇಯ್ದುಂಡು ಮಸ್ತ್ ಶೋಕಾದ್ ಬೇಯ್ದುಂಡು ತುಲೆ ತೋಜಾವೆ ಅನ್ನಿಕಲೆಗ ನೆಕ್ ಉಪ್ಪು ಬೊಕ್ಕ ಚೂರು ಪುಳಿ ಪಾಡೋಡು ಪಂಡ ಬಾಯಿ ಕಿರ್ಮರೆ ಬಲ್ಲಿ ಬಂದು ಎಷ್ಟು ಸಾಫ್ಟ್ ಆದ್ ಬೇಯ್ದುಂಡು ತುಲೆ ಬೊಕ್ಕ ಅವ್ರಡ್ಡು ಪಾಡ್ದು ಬೇಯ್ಪಾವಡು ನೆಕ್ ಮಸಾಲೆಗೆ ಏನೇನ ಪೂರ ಪಾಡ್ದೆ ಅಂತ ಬಂದ್ರೆ ತಾರಾಯಿ ಬೊಕ್ಕ ಏನು ಸುಕ್ಕ ಮಸಾಲ ಮರಣಿ ರೆಡಿ ಮಲ್ದೈತೆ ವಿಡಿಯೋ ಪಾಡ್ದಿತ್ತೈತೆ ಅವು ಆಡ್ದು ಬೊಕ್ಕ ಒಂಚೂರು ಬೆಲ್ಲ ಇದು ಮಸಾಲ ಪಾಡೋಡು ನೆಕ್ ಬೇತೆ ದಾಲ ಬೋಡು ಪಂದಿಜ್ಜಿ ಉಪ್ಪು ನಮ್ಮ ಪಾಡ್ದಿಪ್ಪ ಸುರುಟಿ ಒಂದೇನು ಮಿಕ್ಸ್ ಮಲ್ತು ದೀವನ್ವೆ ಅಲ್ಲಿ ಎಂಚು ಒಗ್ಗರಣೆಗೆ ಎಣ್ಣೆ ಪಾಡ್ದೆ ಒಂಚೂರು ಸಾಸೆ ಪಾಡೊಂಡೆ ಅಂಚೆನೆ ಚೂರು ಉರ್ದ ಬೇಳೆಲ್ಲ ಪಾಡ್ವೆ ಉರ್ದ ಬೇಳೆ ಪಂಡ ಒಗ್ಗರಣೆ ಕಮ್ಮೆನೆಲ್ಲ ಎಡ್ಡೆ ಬರ್ಪುಂಡು ಬೊಕ್ಕ ಕೈಪುದ ಟೇಸ್ಟ್ ಎಲ್ಲ ಶೋಕ್ ಹಾಪುಂಡು ಚೂರು ಉರ್ದ ಬೇಳೆ ಕಾಯಡ್ ನೆಕ್ ಒಗ್ಗರಣೆಗೆ ನೀತೆ ಬೆಳ್ಳುಳ್ಳಿ ಗೊತ್ತು ತೀತಿನಿ ಎಲ್ಲ ಪಾಡ್ವೆ ನೆಕ್ಕೆ ಒಂಜಿ 5-6 ಬೆಳ್ಳುಳ್ಳಿ ಪಾಡ್ವೆ ಬೆಳ್ಳುಳ್ಳಿಲ ಕಾಯೋಡು ಅದನ್ನೇ ಒಗ್ಗರಣೆ ಕಮ್ಮೆನೆ ಲಾಯ್ಕ್ ಬರ್ಪುಂಡು ಕೈಪುದ ಟೇಸ್ಟ್ಲ ಲಾಯ್ಕ್ ಹಾಪುಂಡು ಬೆಳ್ಳುಳ್ಳಿ ಕಲರ್ ಚೇಂಜ್ ಆನ ಮುಟ ಚೂರು ಫ್ರೈ ಮಲ್ಪುಗ ಆಡ್ಬೇಕು ಒಂಜಿ 5 ಬೇರ್ ಸೊಪ್ಪು ಪಾಡಿ ಅನ್ನಿಕ್ ಒಗ್ಗರಣೆ ತುಲೆ ಕಾಯೊಂದು ಬೈದುಂಡು ಇತ್ತೆ ಅನ್ನಕ್ಕೆ ಮಸಾಲ ಮಿಕ್ಸ್ ಮಲ್ತು ದೀತೈತಿ ತಾರಾಯಿ ಪೂರ ಪಾಡ್ದು ಸುಕ್ಕ ಮಸಾಲ ಬೆಲ್ಲ ಪೂರ ಪಾಡ್ದು ನಾವೇನು ಪಾಡೊಂದುಲ್ಲೆ ಒಗ್ಗರಣೆಗೆ ಏನು ಫಸ್ಟ್ ಅವೇನು ಪಾಡ್ದು ಒಗ್ಗರಣೆ ಮಿಕ್ಸ್ ಮಲ್ತು ಬೊಕ್ಕ ಬೇಯ್ತಿನ ಒಂದೇನು ಕಡಲೆ ಬೊಕ್ಕ ಮರ್ಸಂದ ಒಂದೇನು ಪಾಡೊಂದುಲ್ಲೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಅವರ ಟ್ರೈ ಮಲ್ತುಲೆ ಬಟ್ರನಗಳು ಪೂರ ಸುಕ್ಕ ಮಲ್ಪು ಇರುತ್ತೆ ಅಂಚನೆ ಟೇಸ್ಟ್ ಆಪುಂಡು ಮತ್ತು ಲೇಸಿಗೆ ಪೂರ ಮಲ್ಪು ಇರುತ್ತೆ ಫಂಕ್ಷನ್ ಇತ್ತಂಡ ಅಂಚನೆ ಟೇಸ್ಟ್ ಆಪುಂಡು ಸರಿ ಮಿಕ್ಸ್ ಮಲ್ತೊಂಡೆ ತುಲೆ ಪೂರ ರೆಡಿ ಆತನಿತ್ತೆ ಕೈಪು ಗ್ಯಾಸ್ ಆಫ್ ಮಲ್ಪೆ ಯಾನು ಮಸ್ತ್ ಶೋಕು ಟೇಸ್ಟ್ ಬರ್ಪುಂಡು ಒಂಚೂರು ಬೆಲ್ಲ ಪಾಡೋಡು ಬೆಲ್ಲ ಮಿಸ್ ಮಲ್ಪೊಡ್ಚಿ ಬೆಲ್ಲ ಪಾಡ್ಲೆ ಸಕ್ಕರೆ ಪಾಡೋಡ್ಚಿ ಬೆಲ್ಲ ಪಾಡ್ಲೆ ಚೂರು ಬೆಲ್ಲ ಪಂಡೈತೆ ಟೇಸ್ಟ್ ಎಡ್ಡೆ ಆಪುಂಡು ಒಂದು ವಿಡಿಯೋನಿಕಲ್ಲ ಇಷ್ಟ ಆದಿಪ್ಪುಂದು ಎನ್ನುವೆ ಯಾನು ಇಷ್ಟ ಅಂಡ ಒಂಚೂರು ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೊಕ್ಕ ಶೇರ್ಲ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಂಗ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.